Come back guys, ಎಂಕ್ಲೇನೆ ಬಟಾಟೆ ಅಂಬಡೆ ಮಂತೊಂದುಲ್ಲ ಅಂಚ ನಿಕ್ಲೆಗ್ ಎಂಚ ಮಲ್ಪುನಂದ್ ಜಸ್ಟ್ ವೀಡಿಯೋ ತೋಯಿಪೊಂದುಲ್ಲ. ಪ್ಲೀಸ್ ಎಂಡ್ ತನಕ ವಾಚ್ ಮನ್ಪುಲೆ ಸಬ್ಸ್ಕ್ರೈಬ್ ಮನ್ಪುಲೆ. ಫಸ್ಟ್ ಎಂಕುಲು ಬಟಾಟೆ ದೆತ್ತುದು 1.5 ಕೆಜಿ ಬಟಾಟೆ ದೆತ್ತೊಂದು ಅವೆನ್ ಜೆಕ್ಕುದು ಬೊಕ್ಕ ಅವೆನ್ ಬೇಯರ ದೀಪ ಸ್ಟವ್ ಆನ್ ಮಂತ್ ಬೇಯರ ದೀಪ ಬೇಯ್ದು ಬೊಕ್ಕ ಎಂಕುಲು ದಾದ ಪೂರ ಮಲ್ಪ ಪಂದ್ ಫುಲ್ ವೀಡಿಯೋ ಮಲ್ತುದು ಐನ್ ಪ್ಲೀಸ್ ಎಂಡ್ ತನಕ ವಾಚ್ ಮನ್ಪುಲೆ ಸಬ್ಸ್ಕ್ರೈಬ್ ಮನ್ಪುಲೆ ಕಮೆಂಟ್ ಮನ್ಪುಲೆ. ಎಂಕುಲು ಇತ್ತೆ ಬೆಚ್ಚ ನೀರುಗ್ ಬಟಾಟೆನ್ ಬಾಯ್ಲ್ ಆವರ ಪಾಡೊಂದುಲ್ಲ. ಬಟಾಟೆ ಅಂಬಡೆ ಪಾಡ್ರೆ ಚೂರು ಪುದೀನ ದೆತ್ತೊಂತ ಅಂಚನೆ ಎಂಕುಲು ಅವೆನ್ ಚೂರು ವಾಶ್ ಮಲ್ತೊಂದು ಉಲ್ಲ. 2000 years later. ಎಂಕುಲು ಇತ್ತೆ ಬಾಯ್ಲ್ ಮಲ್ಪರೆ ದೀತಿನ ಬಟಾಟೆನ್ ತೂವರೆ ಪೋವೊಂದುಲ್ಲ. ಅಂಚ ತೂಯಿನಗ ಚೂರು ಬಟಾಟೆ ಬೇಯ್ದಿತ್ತಿನ ಅಂಚ ಎಂಕುಲು ಜಾತ ಅವೆನ್ ಜಾತುದು ಎಂಕುಲು ಇತ್ತೆ ನೀರುನ ಬಟಾಟೆನ್ ಬೇತೆ ಮಲ್ಪರೆಗೋಸ್ಕರ ಎಂಕುಲು ಬೇಸಿನ್ ಗ್ ಒಂಚೂರು ಗಿಡ ದೀಯ. ಅಂಚನೆ ಎಂಕುಲು ಇತ್ತೆ ಪತೊಂದು ಪೋವೊಂದುಲ್ಲ ಕಟ್ಟಿಂಗ್ ಮಲ್ಪರ. ಅಂಚನೆ ಎಂಕಲ್ನ ಬಟಾಟೆ ಲ ಫುಲ್ ಡ್ರೈ ಆತುಂಡು. ಅಂಚ ಎಂಕುಲು ಇತ್ತೆ ಫಸ್ಟ್ ಗ್ ಎಂಕುಲು ನೀರುಳ್ಳಿ ಮೂರೊನ್ಪ ಅಂಚನೆ ಚೂರು ಮುಂಚಿಲ ಮೂರೊನ್ಪ. ನೀರುಳ್ಳಿನ್ ಎಲ್ಯ ಎಲ್ಯ ಪೀಸ್ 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 ಮೂರೊಡು. ಅಂಚನೆ ಮುಂಚಿನ ಎಲ್ಯ ಎಲ್ಯ ಪೀಸ್ ಮೂರೊಡು. ಪುದೀನ ಆಂಡ ಚೂರು ಎಲ್ಯ ಎಲ್ಯಡ್ ಪೀಸ್ ಪೀಸ್ ಮೂರೊನೊಡು. ಎಂಕುಲು ಇತ್ತೆ ಮುಂಚಿ ದೆತೊಂತ 4 5 ಮುಂಚಿಲ ಯಾರು ಅವೆನ್ ದೆತೊಂದು ಎಲ್ಯ ಎಲ್ಯ ಮೂರ್ಯ. ಎಂಕುಲು ಇತ್ತೆ ಸುರುಕು ನೀರುಳ್ಳಿ ಮೂರೊಂದು ಬೊಕ್ಕ ಮುಂಚಿನ ಯಾನ್ 4 ಕೊರಿಯೆ ಅವೆನ್ ಮೂರ್ದು ಬೊಕ್ಕ. ಅಂಚನೆ ಎಂಕುಲು ಇತ್ತೆ ನನ ಸುರು ಮನ್ಪ ಬಟಾಟೆದ ಚೋಲಿ ದೆಪ್ಪರೆ. ಚೋಲಿ ದೆತ್ತ್ ಬೊಕ್ಕ ಅವೆನ್ ಚೂರು ಮೆತ್ತನೆ ಪಂಡ ಐನ್ ಫುಲ್ಲ್ ಮೆತ್ತನೆ ಮಲ್ಪರೆ ಉಂದು. ಅಂಚ ಇತ್ತೆ ಎಂಕುಲು ಸುರುಕು ಚೋಲಿ ದೆತ್ತೊಂಡ ಚೋಲಿ ದೆತ್ತ್ ಬೊಕ್ಕ ದಾದ ಪೂರ ಮಲ್ತ ನಿಕುಲು ತೂವೊನ್ಲೆ. ಅಂಚನೆ ಎಂಕುಲು ಜೆಕ್ಕ್ ದೀತಿನ ಪುದೀನ ಒಂಚೂರು ಮೂರೊನ್ಪ ದಾಯೆ ಪಂಡ ಅವು ಚೂರು ಮಿಕ್ಸ್ ಮಲ್ತ ಟೇಸ್ಟ್ ಜಾಸ್ತಿ ಆಪುಂಡು ಪಂದ್ ಎಂಕುಲು ಪುದೀನ ಸುರುಕು ಮೂರೊನ್ಪ. ಬಟರ್ ಚೋಲಿ ದೆತ್ತಾತನ ಅಂಚನೆ ಅವೇನಿತ್ತೆ ಮೂರ್ದು ಚೂರು ಐಕ್ ಪಾಡೊಂದುಲ್ಲ. ನನ ಐನ್ ಉಂದು ಮೆತ್ತನೆ ಮೆತ್ತನೆ ಮಲ್ಪೊಡು ಪಂಡ ಐನ್ ಫುಲ್ಲು ಸ್ಮೂತ್ ಮಲ್ಪೊಡು. ಸ್ಮೂತ್ ಮಲ್ತ್ ಬೊಕ್ಕ ಅವೆನ್ ಉಂಡೆ ಮಲ್ತುದು ಮಲ್ಪರ. ಅಂಚ ಎಂಕುಲು ಇತ್ತೆ ಸ್ಮೂತ್ ಮಲ್ತೊಂದುಲ್ಲ ಪಂಡ ಐನ್ ಕರೆಕ್ಟ್ ಉಂಡೆಲ ಆವೊಡು. ಅಂಚ ಎಂಕುಲು ಐನ್ ಬೇಯ್ಪಾದ್ ಉಂಡೆ ಮಲ್ಪರೋಸ್ಕರ ಐನ್ ಸ್ಮೂತ್ ಮಲ್ತೊಂದುಲ್ಲ. ಅಂಚನೆ ಎಂಕುಲು ಟೇಸ್ಟ್ ಗ್ ಬೋಡಾಯಿನಾತ್ ಉಪ್ಪುಲ ಪಾಡೊಂಡ ಬೊಕ್ಕ ಕುಡ ಐನ್ ದುಂಬೆ ಪಾಡೊಡಿತ್ತಿನ ಆಂಡಲ ಎಂಕುಲು ಲೇಟ್ ಪಾಡ್ಯ ಮಲ್ಲೆಜ್ ಅಂಚ ಇತ್ತಿನ ದಾಲ ಆಪುಜಿ. ಅಂಚ ಎಂಕುಲು ನೆಕ್ಸ್ಟ್ ಗ್ ಶೋಕು ಸ್ಮೂತ್ ಮಲ್ಪ ದಾಯೆ ಪಂಡ ಅವು ಶೋಕು ಉಂಡೆ ಬರೊಡು ಪಂದ್ ಸ್ಮೂತ್ ಮಲ್ಪ. ಸ್ಮೂತ್ ಮಲ್ತದ್ ಎಂಕುಲು ಬೇವು ಸೊಪ್ಪು ಒಂಚೂರು ಚೂರು ಬೇತೆ ಬೇತೆ ಮಲ್ತುದು ಚೂರು ಎಣ್ಣೆಗ್ ದಾಸ್ಮಿ ಪಾಡ್ದು ದಾಸ್ಮಿ ಪಾಡ್ದು ಬೊಕ್ಕ ಬೆಳ್ಳುಳ್ಳಿ ಪಾಡ್ದು ಅವೆನ್ ಚೂರು ಶೋಕಡೆ ಕೈಲ್ಡ್ ಮಿಕ್ಸ್ ಮಲ್ತುದು ಅವೆಕ್ ಚೂರು ಉರ್ದುಲ ಪಾಡ್ದು ನೆಕ್ಸ್ಟ್ ದಾದ ಪೂರ ಮಲ್ಪಂದ್ ನಿಕ್ಲೆಗ್ ಗೊತ್ತಾವೊಂದುಂಡು. ಬೊಕ್ಕ ಎಂಕ್ ಚೂರು ಬೇವು ಸೊಪ್ಪುಲ ಪಾಡ್ಯ. ಬೇವು ಸೊಪ್ಪು ಪಾಡ್ದ್ ಚೂರು ಮಿಶ್ರಣ ಮಲ್ತುದು ಅಂಚನೆ ಎಂಕುಲು ಚೂರು ನೀರುಳ್ಳಿಲ ಬೊಕ್ಕ ಮುಂಚಿಲ ಪಾಡ್ಯ. ಮುಂಚಿಲ ಪಾಡ್ದು ಶೋಕಡೆ ಮಿಕ್ಸ್ ಮಲ್ತ. ತೂವೊಲಿ ಗೈಸ್ ಎಂಚ ಆತುಂಡು ಎಂಕಲ್ನ ಮಿಕ್ಸ್ ಪೂರ ಪಂದ್ ಏತ್ ಟೇಸ್ಟ್ ಆತುಂಡು. ಅಂಚನೆ ಎಂಕಲ್ತ ಮೈದ ದೆತ್ತೊಂದು ಮೈದಾನ್ ಇತ್ತೆ ಶೋಕ್ ಕಲಪೊಡು. ದಾಯೆ ಪಂಡ ಐನ್ ಇತ್ತೆ ಮೈದನ್ ಕಲತುದು ಅಂಬಡೆನ್ ಮುರ್ಕಾದ್ ಬುಡೊಡು ಪಂಡ ಬಟಾಟೆದ ಗ್ರೇವಿನ್. ಅಂಚ ಎಂಕುಲು ಶೋಕಡೆ ಅವೆನ್ ಉಂದು ಮಲ್ತುದು ನೆಕ್ಕ್ ಕಡಲೆ ಪೊಡಿ ಬೋಡಾಯಿನಾತ್ ಚೂರು ಉಪ್ಪು ಪಾಡೊಂದು ಅಂಚನೆ ಎಂಕುಲು ಇತ್ತೆ ಕುಡ ಎಂಕುಲು ಮಲ್ತಿದ ನೆಕ್ಕ್ ಗ್ರೇವಿದಡೆ ಪೋದು ಐನ್ ಶೋಕುಡು ಕುಡ ಪತ್ತುದು. ಇತ್ತೆ ಎಂಕುಲು ಐನ್ ಶೋಕು ಐನ್ ರಡ್ಡೆಲ ಮಿಕ್ಸ್ ಮಲ್ತುದು ಪಂಡ ಉಂದು ಬಟಾಟೆ ಎಲ್ಲ ಬೊಕ್ಕ ಐನ್ ಮಲ್ತಿನ ಗ್ರೇವಿಲ ಮಿಕ್ಸ್ ಮಲ್ತುದು ಐನ್ ಎಂಕುಲು ಒಂಜಿ ಪ್ಲೇಟ್ ಪಾಡ್ದು ಬೊಕ್ಕ ಎಂಕುಲು ಶುರು ಮಲ್ಪ ಉಂಡೆ ಮಲ್ಪರ. ಉಂಡೆ ಮಲ್ತ್ ಬೊಕ್ಕ ಅವೆನ್ ಎಂಕುಲು ನೆಕ್ಕ್ ಕಡಲೆ ಪೊಡಿಟ್ ಬುಡ್ಪ. ಇತ್ತೆ ಎಂಕುಲು ಚೂರು ಎಡ್ಡೆ ಎಣ್ಣೆ ಬುಡ್ತ ಇಲ್ಲಲ್ ಮಲ್ತಿನ ಎಣ್ಣೆ. ಅಂಚ ಎಂಕುಲು ಐನ್ ಉಂಡೆ ಮಲ್ತ್ ಶೋಕಡೆ. ತೂವೊಲಿ ಗೈಸ್ ಏತ್ ಶೋಕುಡೆ ಉರುಂಟು ಉರುಂಟು ಅಂಬಡೆ ಮಲ್ತುದೆ ಎಂಕುಲು ಪಂದ್ ಟೇಸ್ಟ್ ಎಂಚ ಇಪ್ಪುಂಡು ಪಂದ್ ಲಾಸ್ಟ್ ಡ್ ಇಪ್ಪುಂಡು ಎಂಡ್ ತನಕ ವಾಚ್ ಮಲ್ಪುಲೆ ಪನೊಂದು ಎಂಕುಲು ಇತ್ತೆ ಅವೆನ್ ಬೇತೆ ಬೇತೆ ದೀದ್ ನೆಕ್ಸ್ಟ್ ಗ್ ಅವೆನ್ ಫ್ರೈ ಮಲ್ಪರ ಪೋವೊಂದುಲ್ಲ. ಇತ್ತೆ ಎಂಕಲ್ನ ರೆಡಿ ಆತುಂಡು ಫ್ರೈ ಗ್ ಎಸ್ ಎಣ್ಣೆಲ ಕೊದಿತ್ಂಡ್ ಅಂಚ ಎಂಕುಲು ಫಸ್ಟ್ ಸುರುಕೊಂಜಿ ಅಂಬಡೆ ದೆತೊನ್ಪ ಮಿಕ್ಸ್ ಮಲ್ಪ ಕಡಲೆ ಪೊಡಿಟ್ ಬೊಕ ಬುಡಿಯ ಗೈಸ್. ಶೋಕುದ ಅಂಬಡೆ ಎಂಕಲ್ನ ರೆಡಿ ಆವೊಂದುಂಡು ಟೇಸ್ಟಿಂಗ್ ಗೋಸ್ಕರ ಕಾಪುಲೆ ಆ್ಯಂಡ್ ಸಬ್ಸ್ಕ್ರೈಬ್ ಮಲ್ಪುಲೆ ಪನೊಂದು ಆ್ಯಂಡ್ ತನಕ ವಾಚ್ ಮಲ್ಪುಲೆ ಗೈಸ್. ಎಂಚ ಉಂಡು ಎಂಕಲ್ನ ರಿವ್ಯೂ ಪಂದ್ ಕಮೆಂಟ್ ಮಲ್ಪುಲೆ ಸಬ್ಸ್ಕ್ರೈಬ್ ಮಲ್ಪರಂತೂ ಮರಪೊಡ್ಚಿ. ತೂಲೆ ಗೈಸ್ ಎಂಚ ಟೇಸ್ಟಿ ಟೇಸ್ಟಿ ಆದ್ ಅಂಬಡೆ ಆತುಂಡು ಮಸ್ತ್ ಟೇಸ್ಟಿ ಅಂಬಡೆ ಗೈಸ್. ಟೇಸ್ಟ್ ಅಂತು ಪಂದ್ ಕೆಜ್ಜಿಗ್ ಐತ ಆತ್ ರುಚಿ ಆತ್ ಆತುಂಡು ಅಂಬಡೆ. ಬರಟ್ ಅಂಬಡೆ ಸೂಪರ್ ಆತನೆ. ಎಡಾಟಿ ತಿನ್ನೊಂದಿಲ್ಲ ದಾನ ಬರೆಯಾರುಂಡು ಅಂಚೆ ಎಡಾಟಿ ತಿನ್ನುನ ಸೂಪರ್. ನಪ್ಪೆ ಅಂಬಡೆ ಆತುಂಡು ಅಂಬಡೆ ನಪ್ಪೆ ಅಂಬಡೆ ಟೇಸ್ಟಾ.